ಒಂಚೂರು ಕಾಯ್ಬೇಕ ನೀನು ಮಗ್ತದ ಪಾಡು ನೋಡು. ತುಲೆ ಲಾಯಕ್ಕದ ಆಮ್ಲೆಟ್ ರೆಡಿ ಅವನುಂಡು. ಈ ಒಂಜಿ ಆಮ್ಲೆಟ್ ಇತ್ತನ ನಂಗೆ ಬೆಚ್ಚ ಬೆಚ್ಚ ಉಪ್ಪು ಒಂಜಿ ಸಾರು ಇತ್ತಂಡ ಯಾವು ಲಾಯಕ್ಕಡೆ ಗಮ್ಮತ್ತು ರೂನುಲಿ ಪೂರ್ತಿ ವಿಡಿಯೋ ತೂದು ಟ್ರೈ ಮನ್ಪಲೆ. ಹಲೋ ನಮಸ್ಕಾರ ಪೂರಿರಿಗ್ಲ ಇಂಚುಲ್ಲರ್ ಮಾತಿರ್ಲ ಇನಿ ಏನೋ ಒಂಜಿ ಮಸ್ತ್ ಇಷ್ಟದ ರೆಸಿಪಿನ ಪಂದು ಕೊರೊಂದುಲ್ಲೆ ಅಂದು ದಾದ ಪಂಡ ಒಂಜಿ ಸ್ಪೆಷಲ್ ಮಸಾಲ ಆಮ್ಲೆಟ್ ನಿಕ್ಲು ಆಮ್ಲೆಟ್ ಮಂತೊಂದು ಇಪ್ಪುವರೆ ಅಂಡ నేను ಒಂಚೂರು ಡಿಫ್ರೆಂಟ್ ಅದು ಮಸಾಲ ಬೊಕ ಈ ತಾರೆದ ಪೂ ಪೂರ ಪಾಡ್ದಿಯ ಮನ್ಪೆ ಬಾರಿ ಲೈಕ್ ಆಪುಂಡು ಮಸ್ತ್ ಶೋಕ್ ಆಪುಂಡು ಜೋಕ್ಲೆಗ್ಲ ಮಸ್ತ್ ಎಡ್ಡೆ ನಮ್ಮ ತಾರೈ ಪಾಡುವತ ಅವು ನಮ್ಮ ಒಂದು ಆರೋಗ್ಯಕ್ಲ ಮಸ್ತ್ ಎಡ್ಡೆ ಒಂದ್ಸರಿ ಇಂಚಲ ನಿಕ್ಲು ಈ ಆಮ್ಲೆಟನ್ನು ಮಂತದು ಎಂಕ್ ಎಂಚಾಣ್ ಪಂದು ಕಮೆಂಟ್ ಮಂತ್ ತೆರಿಪಲ್ಲೆ ಅಂಚೆ ನಿಕ್ಲು ಫಸ್ಟ್ ಟೈಮ್ ಎನ್ನ ಚಾನೆಲ್ನ ತೂಂದಿಪ್ಪುನಂಡ ದಯಮಲ್ತ ಸಬ್ಸ್ಕ್ರೈಬ್ ಆಲೆ ದಯಪಂಡ ಯನ್ ನೆಕ್ಸ್ಟ್ ಪಾಡ್ನೆಲ್ಲ ವೀಡಿಯೋಸ್ನು ನಿಕ್ಲೆ ಸುಲಭಡು ತೋಲಿ ಹಾಕ್ಕೊಂಡು ಥ್ಯಾಂಕ್ಸ್ ಪೂರಿರಿಗ್ಲ. ಇನಿ ಎನ್ನನೆ ಸ್ಟೈಲ್ಡ್ ಒಂಜಿ ಸ್ಪೆಷಲ್ ಆಮ್ಲೆಟ್ ಮನ್ಪುನೇನಿ ಯಾನ ಪಂದು ಕೊರೊಂದುಲ್ಲೆ ತಾರ ಈ ಟೊಮೆಟೊ ಪೂರ ಪಾಡ್ದು ಮಸ್ತ್ ಶೋಕ್ ಹಾಕ್ಕೊಂಡು ನಂಗೆ ಒಂಜಿ ಸಾರ್ದ ಒಟ್ಟಿಗೆ ಈ ಆಮ್ಲೆಟ್ ಇತ್ತನ ಮಸ್ತ್ ಗಮ್ಮತ್ ಬಂಜಿ ನಿಲಿಕ್ಕೆ ಉನುಲಿ ಆತ ಲಾಯ್ಕ್ ಹಾಕ್ಕೊಂಡು ರೆಸಿಪಿ ಪೂರ್ತಿ ತೂಲೆ ನಿಕ್ಲ ಟ್ರೈ ಮಂತದ್ದು ಎಂಕ್ ನಿಕ್ಲ ಫೀಡ್ಬ್ಯಾಕ್ನ ಪಂದ್ರೆ ಮರಪುರ್ಚಿ. ಒಂಜಿ 4 ಕೆತ್ತಿಗೆ ಈ ಆಮ್ಲೆಟ್ ನೆಂಚ ಮನ್ಪುನಿ ಪಂದು ಕೊರೊಂದುಲ್ಲೆ ಎಲೆಲ್ಯ ರೆಡ್ ನೀರುಳ್ಳಿನ ಮಸ್ತ್ ಸಣ್ಣ ಮೂರೊಂದು ಪಾಡೊಂದುಲ್ಲೆ ನೆಕ್ ರೆಡ್ ಕಾಯಿ ಮುಂಚಿನ ಸಣ್ಣ ಸಣ್ಣ ಕಟ್ ಮಂತ್ ಪಾಡೊಂದುಲ್ಲೆ ಒಂಜಿ ಟೊಮೆಟೊನು ಸಣ್ಣ ಕಟ್ ಮಂತ್ ಪಾಡೊಂದುಲ್ಲೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಕುಂಡತೆ ಐನ್ಲ ಪಾಡೊನ್ಲೆ ಎಲೆಲ್ಯ ಮೂರ್ದು ಪಾಡೋಣೋಡು ಒಂಜಿ 1/4 ಚಮಚದ ಎಡ್ಡೆ ಮುಂಚದ ಪೊಡಿನ ಪಾಡೊಂದುಲ್ಲೆ ಇಂದು ಒಂಚೂರು ನಮ್ಮ ಆಮ್ಲೆಟ್ಗೆ ಸ್ಪೆಷಲ್ ಆಯ್ನ ಫ್ಲೇವರ್ಲ ಕೊರ್ಪುಂಡು ಬೊಕ್ಕ ಇತ್ತೆ ಶೀತ ಕಫಕ್ಲ ಮಸ್ತ್ ಎಡ್ಡೆ ಕರೇರ್ಲ ಎಡ್ಡೆ ತಿಂದಿನ ಇರ ಒಂಚೂರು ಖಾರ ಬೋಡೊಂದಿತ್ತಂಡ ಒಂಚೂರು ಮುಂಚಿದ ಪೊಡಿಲ್ಲ ಪಾಡೋನೊಲಿ ಕಾಯಿ ಮುಂಚೆ ಜಾಸ್ತಿ ಪಾಡ್ಯಾರ್ನ ಮುಂಚಿದ ಪೊಡಿ ಪಾಡೋನ ಅವಶ್ಯಕತೆ ಇಜ್ಜಿ ಒಂತೆ ಮಂಜಲ್ನ ಪಾಡೊಂದುಲ್ಲೆ ಇತ್ತನೆ ಕೊಂಚ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ ಪಾಡೊಂದುಲ್ಲೆ ಎಂದು ದಾದ ಪಂಡ ತಾರೆದಪ್ಪು ಮಾತೆಲ್ಲ ಆಮ್ಲೆಟ್ ಮಂತನಗ ತಾರೆದಪ್ಪು ಪಾಡೊಂಚೀರ್ ಪಾಡೊಂದು ವರ ಮನ್ಪುಲೆ ಏತ್ತು ಶೋಕ್ ಏತ್ತು ರುಚಿ ಬರ್ಪುಂಡು ಪಂಡ ಆಮ್ಲೆಟ್ ನಿಕ್ಲು ಪಿರ ಪಿರ ಹಿಂದೆ ಮಂತ ತಿನ್ಪರ ಆತು ಶೋಕ್ ಹಾಪುಂಡು ದಿನ ಪೂರ ಪಾಡ್ದು ವರ ಲಾಯಕ್ ಮಿಕ್ಸ್ ಮಂತ ನೋಡು ನಮ್ಮ ದಾಯಿ ಪಂಡ ಉಪ್ಪು ಮುಂಚಿದ ಪುಡಿ ಪೂರ ಉಂಡತೆ ಲಾಯಕ್ ಮಿಕ್ಸ್ ಆವುಡು ಈಜಿನ ಬೊಕ ಆಮ್ಲೆಟ್ ಪಾಡ್ದು ಮಿಕ್ಸ್ ಮನ್ಪುನಾಗ ಅವು ಸರಿ ಕಲ್ಲಡುಜ್ಜಿ ಅಂಚ ನೀನು ಪಾಡ್ದು ವರ ನೀಟ್ ಅದು ಶೋಕ್ ಮಂತದ ಮಿಕ್ಸ್ ಮನ್ಪುಲೆ ನೀನು ಲಾಯಕ್ ಮಂತ್ ಮಿಕ್ಸ್ ಮಂತುಂದೆ ನನ್ನ ಇತ್ತೆನೆಕ್ಕ ಕೆತ್ತಿ ಪುಡತ ಪಾಡ್ಗ ಒಂಜಿ 4 ಕೆತ್ತಿನ ಪುಡತದ ಪಾಡೊಂದುಲ್ಲೆ ಇತ್ತೆ ತೂಲೆ నేను ಲಾಯಕ್ ಮಂತ್ ಕಲಪೊಡು ನಮ್ಮ ಏತ್ ಲಾಯಕ್ ಮಂತ್ ಕಲಪುವ ಆತು ರುಚಿ ಆಪುಂಡು ಆಮ್ಲೆಟ್ ನೆಕ್ ಆ್ಯಕ್ಚುಲಿ ಕಲಪರೆ ದುಂಬು ಯಾನು ಒಂಜಿ ಮಲ್ಲ ವಸ್ತುನ ಪಾಡೊನನೆ ಮರೆತದ ಅದಪ್ಪಂಡ ಉಪ್ಪು ಒಂಜಿ 1/4 ಚಮಚದ ಉಪ್ಪು ಪಾಡೊಂದುಲ್ಲೆ ಆಮ್ಲೆಟ್ಗೆ ಏಪ್ಲ ಜಾಸ್ತಿ ಉಪ್ಪು ಪಾಡ್ರೆ ಬಲ್ಲಿ ಉಪ್ಪು ಕೈತುಂಡಲ ಎಡ್ಡೆ ಅಪ್ಪುಚಿ 1/4 ಚಮಚದ ಯಾವು ನೇನಮ್ಮ ಕೆತ್ತಿ ಪಾಡ್ರೆಗ್ ದುಂಬೆ ಪಾಡ್ದು ಮೊರೆತಂಡ ಲಾಯಕ್ ಮಿಕ್ಸ್ ಹಾಪುಂಡು ಮಲ್ಲಿಜ್ಜಿ ಇತ್ತೆಲ್ಲ ಪಾಡ್ದು ಲಾಯಕ್ ಮಲ್ತು ಕಡಪುಡು ಕಲಪುಡು ಉಪ್ಪು ಒಂಚೂರ್ಲ ಅಲ್ಪ ಅಲ್ಪ ಉಂತೆರೆ ಬಲ್ಲೆ ಶೋಕ್ ಮಂತ್ ಕಲಪಲೆ ಇಂಚ ಲಾಯಕ್ ಮಲ್ತು ಕಲತದ ರೆಡಿ ಮಂತದ ಇತ್ತೆ ನಮ್ಮ ಆಮ್ಲೆಟ್ ಮನ್ಪುಗ ಇತ್ತೆ ಸ್ಟವ್ ತಮಿತ್ತು ಒಂಜಿ ಕಾವಲಿನ ದೀದ ಇನ್ನೊಂಚೂರು ಕಾಯ್ಪೊಡು ಇಂದು ತೂನು ಕಮ್ಮಿಯೇ ದೀವೊಡು ಜಾಸ್ತಿ ದೀಯರೆ ಬಲ್ಲಿ ಆಮ್ಲೆಟ್ ಮನ್ಪುನಾಗ ಈಜಿನ ಆಮ್ಲೆಟ್ ಕರ್ಚುಂಡು ಇಂದು ಕಾವಲಿ ಒಂಚೂರು ಕಾಯಿ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ ಎಣ್ಣೆನ್ ಪಾಡೋನು ಯಾನ್ ತಾರೆದೆಣ್ಣೆ ಪಾಡುವೆ ದಯಪಂಡ ಮಸ್ತ್ ಲಾಯಕ್ ಬರ್ಪುಂಡು ಅವು ಆಮ್ಲೆಟ್ದ ಫ್ಲೇವರ್ ಪನ್ಪಿರತ್ತವು ಒಂಚೂರು ಈ ಪೂರ್ತಿ ಕಾವಲಿ ಉಂಡೆ ತೈಕಿ ಎಣ್ಣೆನ ಸ್ಪ್ರೆಡ್ ಮನ್ಪುಲೆ ಇಂಚ ಮಂತದ್ದು ಇತ್ತೆ ನಮ್ಮ ಈ ಆಮ್ಲೆಟನ್ನು ಏತ್ ಬೊಡಾತ್ ಪಾಡೋ ನೋಡು ಪಂಡ ಆಮ್ಲೆಟ್ದ ಮಿಕ್ಸ್ ಉಂಡೆ ತೈನು ಏನೊಂಜಿ 2 ಚಮಚದ ಪಾಡೊಂದುಲ್ಲೆ ಪಾಡ್ದು ಒಂಚೂರು ಇಂಚ ಸ್ಪ್ರೆಡ್ ಮನ್ಪೊಡು ನಮ್ಮ ತೂನು ಕಮ್ಮಿದಿದೆ ಕಾಯ್ಪೊಡು ಬೋರ್ತನ ಒಂಚೂರು ಪೊರ್ತನೇನು ಮುಚ್ಚದು ಒಂಚೂರು ಕಾಯ್ಪೊಲೆ ಆತನಗ ಶೋಕ್ ಬೇಯ್ಪುಂಡು ಬೇಗ ಒಂಚೂರು ಕಾಯ್ಬೊಕ್ಕ ನೇನು ಮಗ್ತದ ಪಾಡು ನೋಡು ಮಗ್ತು ಪಾಡ್ನಾಗ ಜಾಗ್ರತೆ ಕಟ್ ಹಾಕ್ಕೊಂಡು ತುಲೆ ಲಾಯಕ್ಕದ ಆಮ್ಲೆಟ್ ರೆಡಿ ಅವನುಂಡು ಆ್ಯಕ್ಚುಲಿ ಈ ಆಮ್ಲೆಟ್ ಒಂದು ನಮ್ಮ ಕಾಯ್ಪನೆಗೆ ಲಾಯಕ್ ಒಂದು ಬರ್ಪುಂಡು ಫ್ಲೇವರ್ ಬರ್ಪುಂಡು ಪನ್ಪಿರುತ್ತೆ ಅಂಚ ದಯಪಂಡ ತಾರೈ ಪಾಡ್ದಿಪ್ಪೋದಂದ್ರೆ ತಾರೈ ಬುಕ್ಕ ತಾರೆದೇ ಎಣ್ಣೆ ಮಸ್ತ್ ಲಾಯ್ಕ್ ಹಾಕ್ಕೊಂಡು ಶೋಕು ಕಾಯ್ತದು ನನ್ನ ನಮ್ಮ ದೆಪ್ಪೊಲಿ ಈತೆ ತುಲೆ ಲಾಯಕ್ಕದ ಸ್ಪೆಷಲ್ ಆಮ್ಲೆಟ್ ರೆಡಿ ಆತಂಡು
ತುಯ್ಯರತೆ ಈತೆ ಮಸ್ತ್ ಸಿಂಪಲ್ ಉಂಡು ಮನ್ಪೆರೆ ಬಾರಿ ಸುಲಭ ಉಂಡು ಅಂಚನೆ ಮಸ್ತ್ ಲಾಯಕ್ ಆಪುಂಡು ತಾರೈ ಪೂರ ಪಾಡ್ದು ಮಂತತ್ ಅಂಚಾದ್ ನಂಕೊಂದು ಒಂಜಿ ಆಮ್ಲೆಟ್ ಇತ್ತಂಡ ಬೆಚ್ಚ ಬೆಚ್ಚ ನುಪ್ಪುಗು ಒಂಜಿ ಸಾರು ಇತ್ತಂಡ ಸೂಪರ್ ಪಂಡ ಸೂಪರ್ ಆಪುಂಡು. ಈತೆ ಈ ಸ್ಪೆಷಲ್ ಆಮ್ಲೆಟ್ದ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಅಂಚನೆ ನಿಕ್ಲು ಮಾತ್ರ ತೂಪಿನತ್ತು ವಿಡಿಯೋನು ಬಾಕಿದಕ್ಲೆಗ್ಲ ಶೇರ್ ಮನ್ಪಲೆ. ಥ್ಯಾಂಕ್ಸ್ ಪೂರೆರೆಗ್ಲ.